ಆತ್ಮೀಯ ಬಂಧುಲೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ತೊಕ್ಕೋಟು ಇವಂಜಿ ಸಂಸ್ಥೆ ಕರಿನ ಕೆಲವು ವರ್ಷದಿಂದ ಹಲವಾರು ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಗಳು ಕೆಲಸ ಮಂತೊಂದಿತ್ತಲಕನೆ ಕರಿನ 10 ವರ್ಷದ ಯಶಸ್ವಿ ಆ ಒಂಜಿ ಸಂಸ್ಥೆ ಮುನ್ನಡೆಸೊಂದು ಐತ ರೂಪುರೇಷವಾದ ಹಲವಾರು ಕಾರ್ಯಕ್ರಮಗಳು ಎಂಕಲು ಮಂತೊಂದಿತ್ತ ಐಟ ಒಂಜಿ ಯಶಸ್ವಿ ಕಾರ್ಯಕ್ರಮ ವೃಕ್ಷಾಂಕುರ ರಕ್ಷಾ ಪನ್ಪುನ ಯಶಸ್ವಿ ಕಾರ್ಯಕ್ರಮದ ಹೊರಟು ಆ ಒಂಜಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಸದಸ್ಯರೆಲ್ಲರ ಅಕ್ಲ ಇಲ್ಲದ ಪೋದು ದೈನಡಪನಂಚಿನ ಕಾರ್ಯಕ್ರಮವನ್ನು ಮಲ್ತೊಂದಿತ್ತ ಆಯ್ನ ಮುಂದುವರಿದ ಭಾಗ ಇತ್ತೆ ವೃಕ್ಷ ತೋರಣ ಪನ್ಪುನಂಜಿ ಕಾರ್ಯಕ್ರಮನು ಇತ್ತೆ ದಿವಂದ ನೆತ ರುವಾರಿ ಆಯ್ನಂಚಿನ ಮಾಧವ್ ಉಳ್ಳಾಲ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೇನು ಯಾನಿ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಡ್ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ ಕ್ಷೇತ್ರ ಕೊಟ್ಟಾರ ಮಲರಾಯ ದೇವಸ್ಥಾನ ಬಂಡಿಕೊಟ್ಟದ ಅರ್ಚಕೆರಾಯನಂಚಿನ ಲತೀಶ್ ಯಾನೆ ಮುಂಡು ಪೂಜಾರಿ ನಮ್ಮೊಟ್ಟಿಗೆ ಎಲ್ಲೇರು ಅರಣ್ಯನ ಪ್ರೀತಿ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಈ ಕಾರ್ಯಕ್ರಮದ ಪ್ರಮುಖ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನನು ನಡಪ ಒಂದು ಐತ ಮುತಾಲಿಕೆಯನ್ನು ವಹಿಸೊಂದಿತ್ತಿನ ಜೀವನ್ ಕುಮಾರ್ ತೊಕ್ಕೊಟ್ಟು ನಮ್ಮೊಟ್ಟಿಗೆ ಒಲ್ಲೇರು ಅರಣ್ಯನ ಪ್ರೀತಿಡು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಡು ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ಸೇರೊಂದಿಲ್ಲೇರು ಹಿಂದುಳಿದ ವರ್ಗಗಳ ಸದಸ್ಯರಾಯನಂಚಿನ ಶ್ರೀ KT ಸುವರ್ಣ ನಮ್ಮೊಟ್ಟಿಗೆ ಎಲ್ಲೇರು ಅರೇನು ಈ ಕಾರ್ಯಕ್ರಮಕ್ಕೆ ಯಾನು ಪ್ರೀತಿಡು ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಉಳ್ಳಾಲ ಪುರಸಭೆದ ನಾಮನಿರ್ದೇಶಿತ ಸದಸ್ಯರಾಯನಂಚಿನ ಸುರೇಂದ್ರ ಶೆಟ್ಟಿ ನಮ್ಮೊಟ್ಟಿಗೆ ಎಲ್ಲೇರು ಅರೇನು ಯಾನು ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ನನ್ನರ್ತೆ ಉಳ್ಳಾಳ ನಗರಸಭೆದ ನಾಮನಿರ್ದೇಶಕ ಸದಸ್ಯರಾಯನಂಚಿನ ಲಲಿತಾ ಸುಂದರ್ ಉಲ್ಲೇರು ಅರೇನು ಯಾನು ಪ್ರೀತಿಡು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಭಗವತಿ ಬ್ಯಾಂಕ್ದ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರಾಯನಂಚಿನ ದೇವದಾಸ್ ಕೊಲ್ಯ ಉಲ್ಲೇರು ಅರೇನು ಯಾನು ಪ್ರೀತಿಡು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ 300 ಯುವಕ ಮಂಡಲದ ಟ್ರಸ್ಟಿ ಆಯ್ನಂಚಿನ ಹರೀಶ್ ಮುಂಡೋಳಿ ಇಲ್ಲೇರು ಅರೇನು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಡು ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಅರಣ್ಯ ಇಲಾಖೆ ಮಂಗಳೂರು ವಿಭಾಗದ ಡೆಪ್ಯೂಟಿ ರೇಂಜರ್ ಆಯ್ನಂಚಿನ ಮಹಾಬಾಲ್ ಉಲ್ಲೇರು ಮೇರೆಲ್ಲ ಯಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿದ ಉಳ್ಳಾಲ ವಲಯದ ಮೇಲ್ವಿಚಾರಕ ಆಯ್ನಂಚಿನ ಶ್ರೀಮತಿ ಜಯಂತಿ ನಮ್ಮೊಟ್ಟಿಗೆ ಎಲ್ಲೇರು ಅರೇಲ್ಲ ಯಾನು ಪ್ರೀತಿಡು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಗುತ್ತಿಗೆದಾರರ ಆಯ್ನಂಚಿನ ರಾಜೇಶ್ ಕೆರೆಬಾ ಇಲ್ಲೇರು ಅರೇಲ್ಲ ಯಾನು ಪ್ರೀತಿಡು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ನಮ್ಮ ಈ ಒಂಜಿ ಸಂಸ್ಥೆದ ಉಳ್ಳಾಲ ನಗರಸಭೆ ಸದಸ್ಯರಾಯಂಚಿನ ಗೀತಾಬಾಯಿ ನಮ್ಮೊಟ್ಟಿಗೆ ಎಲ್ಲೇರು ಅರೇಲ್ಲ ಯಾನು ಈ ಪ್ರೀತಿ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಎಂಗ್ಲ ಸಂಸ್ಥೆಡ್ ಪ್ರಧಾನ ಕಾರ್ಯದರ್ಶಿಯಾದ ಕರಿನ ಕೆಲವು ವರ್ಷದಿಂದ ನಮ್ಮೊಟ್ಟಿಗೆ ಪ್ರಧಾನ ಕಾರ್ಯದರ್ಶಿಯಾದ ಇತ್ಯಾದಿ ಉಳ್ಳಾಲದ ನಾಮನಿರ್ದೇಶದ ಸದಸ್ಯರ ಆಯ್ಕೆ ಆಯ್ನಂಚಿನ ಗಣೇಶ್ ಕಾಪಿಕಾಡ್ ನಮ್ಮೊಟ್ಟಿಗೆ ಎಲ್ಲೇರು ಅರೇಲ್ಲ ಪ್ರೀತಿ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಈ ಸಂಸ್ಥೆದ ಗೌರವ ಅಧ್ಯಕ್ಷರಾಯನಂಚಿನ ರಾಕೇಶ್ ಉಲ್ಲೇರು ಅರೇಲ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿ ಸ್ವಾಗತ ಮಂತದ್ದು ಕೋಶಾಧಿಕಾರಿ ಆಯ್ನಂಚಿನ ಹರೀಶ್ ಉಲ್ಲೇರು ಅರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತಂದು ಅವೇ ರೀತಿ ಈ ವೃಕ್ಷ ತೋರಣ ಪನ್ಪುನ ಕಾರ್ಯಕ್ರಮಕ್ಕೂ ಎಂಕಲು ಪ್ರಧಾನ ಸಂಚಾಲಕರಾದ ಎಂಕಲು ಆಯ್ಕೆ ಮಲ್ತೊಂದಿತ್ತನ ಅಂಚಿನ ಆಯ್ಕೆ ಮಲ್ತಂದ್ರ ಪ್ರಸಾದ್ ಕೊಂಡಾಣ ಆರ ನಮ್ಮೊಟ್ಟಿಗೆ ಎಲ್ಲೇರು ಅರೆಲ್ಲ ನಾನು ಪ್ರೀತಿ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಅವೇ ರೀತಿ ಎಂಗ್ಲ ಸಂಸ್ಥೆದ ಗೌರವ ಸಲಹೆಗಾರನಿಂಚಿನ ಆನಂದ ಮಾಸ್ಟರ್ ಅಸೆಗುಳ್ಳೇರು ಅರೆಲ್ಲ ಯಾನು ಈ ಕಾರ್ಯಕ್ರಮ ಪ್ರೀತಿಯ ಸ್ವಾಗತ ಮಲ್ತಂದು ಬತ್ತಿಂಚಿನ ಮಾತಾ ಸದಸ್ಯರು ಅವೇ ರೀತಿ ಈ ಒಂಜಿ ಸಂಸ್ಥೆಗೆ ಪ್ರೀತಿ ರೀತಿ ಬತ್ತಿಂಚಿನ ಮಾತೆರೆಗ್ಲ ಸ್ವಾಗತ ಮಲ್ತಂದು ಈ ಕಾರ್ಯಕ್ರಮದ ಮುಂದುವರಿದ ಭಾಗ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮಸ್ತ್ ಜನ ನಮ್ಮ ಬೇತೆ ಸಂಘ ಸಂಸ್ಥೆದಕ್ಕೆಲ್ಲ ಬೈದೇರು ಒಟ್ಟಿಗೆ ನಮ್ಮ ಉಳ್ಳಾಳದ ಜಾಗೃತಿ ಸೊಸೈಟಿದ ಡೈರೆಕ್ಟರ್ಗಳ ಆತ್ಮೀಯ ಮಿತ್ರ ಉದಯ ಆರ್ಕೆಲ್ ಅರೆಗೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಂತಂದಿಲ್ಲ ಅವಲೇಕನೆ ಬೈದಿನ ಮಾತ ಪತ್ರಿಕಾ ಬದುಕ ದೃಶ್ಯ ಮಾಧ್ಯಮದ ಮಿತ್ರರನಕ್ಲೆಗಳ ಪೂರರೆಗಳ ಈ ಒಂದು ಸಂದರ್ಭದ ಸ್ವಾಗತ ಮಂತೊಂದು ಇನಿ ಈ ಒಂದು ಕಾರ್ಯಕ್ರಮ ಸುರುಮನ್ಪೇಡ್ ದುಂಬು ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಂಚಿನ ಯೋಗೀಶ್ ಶೆಟ್ಟಿ ಅರೆಗಳ ಈ ಸಂದರ್ಭದ ಸ್ವಾಗತ ಮಂತೊಂದಿಲ್ಲ ನಮ್ಮ ಈ ಕಾರ್ಯಕ್ರಮ ಸುರುಮನ್ಪೇಡ್ ದುಂಬು ಮುರಣಿ ನಮ್ಮ ಜಮ್ಮು ಕಾಶ್ಮೀರದ ಅವನಿ ಪುಣ್ಯಕ್ಷೇತ್ರ ಅಮರನಾಥ್ ಯಾತ್ರೆ ನಕ್ಲ ಒಂಜಿ ಮಲ್ಲ ಒಂಜಿ ಅವಘಡ ಆತಂದು ಮೆಗಾ ಸ್ಫೋಟ ಅದು ಸುಮಾರು ಒಂಜಿ 15 ಜಾಸ್ತಿ ನಮ್ಮ ಭಕ್ತರು ನಕ್ಲು ಯಾತ್ರೆ ನಕ್ಲು ಅಲ್ಪ ಅಕ್ಲ ಪ್ರಾಣ ಕಳವೆಂದಿರು ಅಕ್ಲ ಆತ್ಮಗ್ ಚಿರಶಾಂತಿ ತಿಕ್ಕಡು ಬಂದು ನಮ್ಮ 1 ನಿಮಿಷದ ಮೌನ ಪ್ರಾರ್ಥನೆ ಅವಲಕ್ಕನೆ ಏರ್ಪುರ ಗಾಯಗಳು ಹತ್ತಿರ ಅಕ್ಲು ಬೇಗ ಗುಣಮುಖರಾವಡು ಬಕ ಪಿರ ಅವಳು ಅಮರನಾಥ ಯಾತ್ರೆ ಪೋಪನಕ್ಲೆಗಳ ಒವೇ ರೀತಿದ ತೊಂದರೆ ಒಂದು ಲೆಕ್ಕನೆ ದೇವರ ಕಾಪಾಡು ಪಂತ ಒಂಜಿ ಪ್ರಾರ್ಥನೆ ಮಂತ 1 ನಿಮಿಷದ ನಮ್ಮ ಮೌನ ಪ್ರಾರ್ಥನೆ ಮೂಲಕ ಈ ಕಾರ್ಯಕ್ರಮ ಶುರು ಮನ್ಪುಗ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ
ಕರೆನ 15 ವರ್ಷದಿಂಚ ಈ ಒಂಜಿ ಪರಿಸರಡ್ ಬೇತೆ ಬೇತೆ ರೀತಿಯ ಸಮಾಜಮುಖ ಏನಂಚಿನ ಕಾರ್ಯಕ್ರಮದೊಟ್ಟಿಗೆ ಜನಕುಲ್ನ ಒಂಜಿ ಮೆಚ್ಚುಗೆ ಪಾತ್ರ ಏನಂಚಿನ ಸಂಸ್ಥೆ ಪಂಡ್ರೆ ಎಂಕ್ಲೆಗೆ ಬಾರಿ ಹೆಮ್ಮೆ ಆಪುಂಡು. ಕರೆನ 5 ವರ್ಷದಿಂಚ ನಿರಂತರವಾದ ವೃಕ್ಷಾಂಕುರ ರಕ್ಷ ಪಂಪಂಚಿನ ಕಾರ್ಯಕ್ರಮದೊಟ್ಟಿಗೆ ಪರಿಸರಕ್ಕೆ ಸಂಬಂಧಪಟ್ಟಂಚಿನ ಪರಿಸರ ಸಂರಕ್ಷಣೆ ಪರಿಸರ ಜಾಗೃತಿ ಮನ್ಪಂಚಿನ ಕಾಳಜಿ ಮನ್ಪಂಚಿನ ಒಂಜಿ ಕಾರ್ಯಕ್ರಮ ವೃಕ್ಷಾಂಕುರ ರಕ್ಷಾ ಕಾರ್ಯಕ್ರಮನ ನಿರಂತರವಾದ ಎಂಕಲು ಸಂಸದ ಮುಖಾಂತರ ಮಂತೊಂದು ಬರೋದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕ್ಲೆಗೆ ಮಲ್ಲ ಸ್ಫೂರ್ತಿ ಪ್ರೇರಣೆ ಪಂಡ ಪರಿಸರ ಪ್ರೇಮ ಎಂಚಿನ ನಮ್ಮ ಮಾಧವ ಉಳ್ಳಾಲ್ನ ಒಂಜಿ ಪರಿಕಲ್ಪನೆದ ಮೂಲಕವಾದ ಕರೆನ 5 ವರ್ಷದಿಂಚ ಈ ಭಾಗಡುಪ್ಪುನಂಚಿನ ಗಣ್ಯರ ನಕ್ಲ ಸಮಾಜದ ಸಾಧಕರ ನಕ್ಲ ಇಲ್ಲಡೆ ಪೋದು ದೈ ನಡ್ಪುಣ ಕಾರ್ಯಕ್ರಮ ಐತೊಟ್ಟಿಗೆ ದೇವಸ್ಥಾನದ ಆ ಒಂಜಿ ಸ್ಥಳಕ್ಕೆ ಪೋದು ಅಲ್ಪ ದೈ ನಡ್ಪುಣಂಚಿನ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ನೆಂಕಲು ಮಂತೊಂದು ಬತ್ತಿತ್ತ. ಈ ವರ್ಷ ಒಂಜಿ ವಿಶೇಷವಾದ ವೃಕ್ಷ ತೋರಣ ಪಂಪಂಚಿನ ಪುದರ್ದಿದು ಐತ ಪುದರ್ಡ್ ತೊಕ್ಕೊಟ್ಟುದ ಈ ಫ್ಲೈಓವರ್ದ ಸೈಡ್ ಮುಲ್ಪರ್ದು ನಾಗನ ಕಟ್ಟೆ ಮುಟ್ಟ ಆಮೆಟ್ ರಡ್ಡು ಮೇಟ್ಲ ಅಶೋಕ ಸೀತಾ ಅಶೋಕ ಬಕ ಹೊಳೆದಾಸವಾಳ ಪಂಪಂಚಿನ ರಡ್ಡು ದೈಕ್ಲೆನ್ ಒಂಜಿ ನಡ್ಪುಣಂಚಿನ ಒಂಜಿ ಕಾರ್ಯಕ್ರಮ ಎಂಕ್ಲೆ ಹಮ್ಮಿಕೊಂಡದ ಸುಮಾರು 100 ದೈಕ್ಲೆನ್ ನಡ್ಪುಣಂಚಿನ ಕಾರ್ಯಕ್ರಮ. ಇನ್ನಿ ನಿಗ್ಲೆ ಗೊತ್ತುಪ್ಪು ಕರೆನ 10 ದಿನದಿಂಚ ನಿರಂತರವಾದ ವರ್ಷ ಅಂದು ಬಾರಿ ಮಲ್ಲ ಕುಂಭದ್ರೋಣ ಮಾಳೆ ಅಂತ ಪನೊಳಿ ಈ ಕಾರ್ಯಕ್ರಮ ಮುರಣಿ ಐತಾರ ಅವಡಿತ್ತಿನ ಅಲ್ಲ ಮುರಣಿ ಐತಾರ ವರ್ಷ ಜೋರಿತ್ತಿನ ಹತ್ರ ಈ ಐತಾರ ಮನ್ಪುಗಾಂದ್ ಎಂಕ್ಲು ಆಲೋಚನೆ ಮಂತಿತ್ತ. ಈ ಐತಾರ ಮನ್ಪುಣ ಬಗ್ಗೆ ಬಂಡ ಮುರಣಿ 1 ವಾರದಿಂಚ ನಿರಂತರವಾದ ವರ್ಷ ಬುಡೊಂದಿಜ್ಜಿ ಅಲ್ಲ ಒವೇ ಕಾರಣಡು ವರ್ಷ ಒಪ್ಪಡು ಅತನ ಒವೇ ಇಂಚಿನ ಸಂದರ್ಭಡ್ಲ ಇನಿತ ಕಾರ್ಯಕ್ರಮ ನಮ್ಮ ಮುಂತಾಯರ ಬಲ್ಲಿ ಪಂಪನಂಚಿನ ಒಂಜಿ ದೃಢ ಸಂಕಲ್ಪ ಮಂತದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಮಾತ ಸದಸ್ಯರ ನಕ್ಲ ಒಂಜಿ ಒಟ್ಟುಗೂಡಿಕೆಡು ಇನಿ ನಮ್ಮ ದೇವಸ್ಥಾನದ ಪ್ರಮುಖರನಕ್ಲದಪ್ಪು ಧರ್ಮಸ್ಥಳ ಸ್ವಸಹಾಯ ಸಂಘದ ಪ್ರಮುಖರಾದಪ್ಪು ಅರಣ್ಯ ಇಲಾಖೆದ ರೇಂಜರ್ ಅಂಚನೆ ಮಾತೆಲ್ಲ ಒಟ್ಟು ಸೇರಿದು ಈ ಕಾರ್ಯಕ್ರಮ ಮನ್ಪರಲ್ಲ. ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮಕ್ ಭಾರಿ ಸಹಕಾರ ಕೊಡ್ತಿನಕ್ಲು ಬಂಡ ಅರಣ್ಯ ಇಲಾಖೆದ ಮಾಬಲ್ ರೇಂಜ್ ಡೆಪ್ಯೂಟಿ ರೇಂಜರ್ ಮಾಬಲ್ ಆರ ನಮ್ಮ ಈ ಒಂದು ಕಾರ್ಯಕ್ರಮಗಳ ಬೈದೇರು ಅವೆಲ್ಲಕನೆ ಇನಿತ ಈಗಿಂಜಿ ಎಂಗ್ಲ ವೃಕ್ಷ ತೋರಣ ಕಾರ್ಯಕ್ರಮಕ್ಕೆ 100 ದೈಕ್ಲನ್ನ ಅರಣ್ಯ ಇಲಾಖೆದ ಮುಖಾಂತರ ಮಾಧವಳ್ಳನ ಒಂಜಿ ಮನವಿ ಮೇರೆಗೆ ಹಾಕಲು ಕೊಡ್ತೀರಿ. ಈ ದೈಕ್ಲನ್ನು ಇನ್ನೇ ನಡ್ಪುಣ ಮಾತ್ರ ನಮ್ಮ ಕೆಲಸ ಹತ್ತು 5 ಬಕ್ಕ ಆ ದೈ ನಡಿ ಬಕ್ಕ ಅವೇನು ಒರಿಪವನಂಚಿನ ಒಂಜಿ 3 ವರ್ಷ ಮುಟ್ಟ ಆಯ್ತಾ ಹಾರೈಕೆ ನಮ್ಮ ಮಂತೊಂದು ಪಡಪ್ಪ ಆ 3 ವರ್ಷದ ಬಕ್ಕ ಅವು ಆ ದೈ ಈ ಒಂಜಿ ಬಾಗಡ್ ಪೂರ ಜನಕ್ಲೆಗೆ ಒಂಜಿ ಮನಸ್ಸು ಖುಷಿ ಆಪುನಂಚಿನ ದಯಪಂಡ ಆ ಸೀತಾ ಅಶೋಕ ಬೊಕ್ಕೊಂಜಿ ಹೊಳೆದಾಸ ಹೊಳೆದ ಐತ ಪೂಲ ಬಾರಿ ಪೊರ್ಲುದ ಪೂ ಆಪುಂಡು ಬೊಕ್ಕ ಐತ ವಿಶೇಷದಾದ ಬಂಡ ಈ ರಡ್ಡು ದೈಕ್ಲ ಬಾರಿ ಮಹತ್ವ ಉಂಡು. ಸೀತಾ ಅಶೋಕ ಬಂಡ ಅವು ಸೀತಾಮಾತೆನ ರಾವಣೆ ಅಪಹರಣ ಮಂತದ ಲಂಕೆಡ್ ಸೀತಾನ ಅಲ್ಪ ದೀದುಪ್ಪುಣಗ ಅಲ್ಪ ಲಂಕೆಡ್ ಕುಲ್ಲದುಪ್ಪುಣಗ ಸೀತಾಮಾತೆ ಅಶೋಕ ಈ ಸೀತಾ ಅಶೋಕ ಪನ್ಪುಣ ದೈತಾಡಿಟ್ಟು ಕುಲ್ದೇರು ಪನ್ಪುಣಂಚಿನ ಒಂಜಿ ಪ್ರತೀತಿ ಉಂಡು. ಅಲ್ಪ ವಿಶೇಷದಾದ ಬಂಡ ಸೀತಾಮಾತೆ ರಾವಣನ ಅಲ್ಪ ಒವೇ ರೀತಿಯ ಆಹಾರ ದಿತ್ತೊಂಜಲ್ ಉಪವಾಸ ಡುಪ್ಪಲ್ ಆಂಡ ಅಲ್ಲಿ ಉಪವಾಸ ಇತ್ತಲ್ಲ ಆರೋಗ್ಯವಂತ ಶರೀರ ಉಪ್ಪುಣಲೆ ಆರೋಗ್ಯವಂತ ಅವುದಾದ ಬಂಡ ಈ ಒಂಜಿ ಸೀತಾ ಅಶೋಕ ದೈಟ್ ಶೋಕ ನಿವಾರಣೆ ಮನ್ಪುಣಂಚಿನ ಶಕ್ತಿಲೊಂಡಿಗೆ ಅಂಚನೆ ನಮಕ್ ದೇಹಗೆ ಆರೋಗ್ಯ ಗೊರ್ಪುಣಂಚಿನ ಅಂಚಿನ ಶಕ್ತಿಲ ಸೀತಾ ಅಶೋಕ ದೈಟ್ ಉಂಡು. ಐತೊಟ್ಟಿಗೆ ಹೊಳೆದಾಸವಾಳ ಅತಿ ಹೆಚ್ಚು ಆಮ್ಲಜನಕ ಕೊರ್ಪುಣಂಚಿನ ಒಂಜಿ ದೈ ಇತ್ತಿನಂಡ ಅವು ಹೊಳೆದಾಸವಾಳ ಈ ರಡ್ಡು ದೈ ಐತೊಟ್ಟಿಗೆ ಅವು ಪ್ರಕೃತಿಗೆ ನಮಕ್ ಮಾತೆರೆಗಳು ಪೊರ್ಲುದ ನಮಕ್ ಮಾತ ಒಂಜಿ ಮನಸ್ಸು ಖುಷಿ ಆಪುನಂಚಿನ ಪೂಲ್ನ ಕೊರ್ಪುಂಡು ಅವು ಮಾತ ಈ ಒಂಜಿ ಉದ್ದಡು ಅಂಚನ ದೈಕ್ಲು ಮಿತ್ತು ಬತ್ತದು ಪೂ ಬತ್ತನಂಡ ಅವೊಂಜಿ ಈ ಬಾಗಡು ಬಾರಿ ಒಂಜಿ ಪೊರ್ಲುದ ವಾತಾವರಣ ಆಪುಂಡು ಪನ್ಪನೆಕ್ ದಾಲ ಸಂಶಯ ಇಜ್ಜಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರೆನ 5 ವರ್ಷದಿಂಚಿನ ಇಂಚ ನಿರಂತರವಾದ ಕಾರ್ಯಕ್ರಮ ಮನ್ಪನೆಕ್ ನಮ್ಮ ಮೂಲಪುಣಂಚಿನ ನಮ್ಮ ರಾಜ್ಯ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರಾಂಚಿನ KT ಸುವರ್ಣರ್ನ ಒಂಜಿ ಅರ್ನಲ ಬಾರಿ ಒಂಜಿ ಎಂಕ್ಲೆಗೆ ಪ್ರೋತ್ಸಾಹ ಐತೊಟ್ಟಿಗೆ ಮಾತ ಈ ಬಾಗಡುಪ್ಪುನಂಚ ಮಾತ ಸಂಘ ಸಂಸ್ಥೆದಕ್ಲೆಲ್ಲ ಎಂಕ್ಲ ಈ ಕಾರ್ಯಕ್ಕೆ ಪ್ರೋತ್ಸಾಹ ಕೊರೊಂದು ಬೈದರು ನಿಕ್ಲ ಈ ರೀತಿಯ ಪ್ರೋತ್ಸಾಹ ನನ್ನ ದುಂಬುದ ದಿನಟ್ಲ ಅವೇ ರೀತಿ ಉಪ್ಪಡು ಪನ್ಪುನಂಚಿನ ಒಂಜಿ ಮನವಿಲ್ನ ಮಂತೊಂದು ಅವೆಲಕ್ಕನೆ ವಿಶೇಷವಾದ ಒಂಜಿ ಉಲ್ಲೇಖ ಮನ್ಪುಡದಾದ ಬಂಡ ಪ್ರಸಾದ್ ಕೊಂಡಾನ ಆರು ಈ ಒಂಜಿ ವೃಕ್ಷಾಂಕುರ ರಕ್ಷದ ಸಂಚಾಲಕರಾದಾರೇನು ಮಂತಿತ್ತ 5 ಬಕ್ಕ ಅವಜಿ ಎಂಕ್ಲೆಗೆ ನೆಕ್ ಕೋಲು ಪೂರ ಓಡಿತ್ತಿನ ಆ ಕೋಲು ಬೋಡಿತ್ತಿನ ನಮ್ಮ ಖಾಲಿ ಕೋಲು ಒಂದು ಮನ್ಪ ಆ ಒಂಜಿ 200 ಕೋಲುಗು
ಆರು ಒಂಜಿ ದಿನ ರಜೆ ಪಾಡ್ದು ಆನಿ ಜೋರು ಬರ್ಸ ಆ ಬರ್ಸಡ್ಲ ಪಾಪ ಆರು ಚಂಡಿ ಆದಲ ಆ ಒಂಜಿ ಕೋಲದ ವ್ಯವಸ್ಥೆ ಮಂತೀರು ಬೊಕ್ಕ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬಾರಿ ಒಂಜಿ ಪೊರ್ಲುಡಾರು ಆಯ್ತಾ ನಿರ್ವಹಣೆ ಮಂತೀರು ಅದಕ್ಕೋಸ್ಕರ ಅರ್ನ ಒಂಜಿ ಪುದರ್ಲ ಉಲ್ಲೇಖ ಮಂತೊಂದಿಲ್ಲ ಅವಲೆಕ್ಕನೆಂಕ್ಲ ಮಾಧವಣ್ಣರು ಮಾಧವಣ್ಣನ ಬಗ್ಗೆ ನಮ್ಮ ಪನೋಡುಂದಿಜ್ಜಿ ದಯಪಂಡ ಈ ಭಾಗ ಉಪ್ಪುನಂಚಿನ ಪ್ರತಿಯೊರಿಗ್ಲ ಆರು ಚಿರಪರಿಚಿತರು ಒಂಜಿ ರೀತಿಡು ನಮಕ್ ಸಾಲು ಮರದ ತಿಮ್ಮಕ್ಕ ವಾ ರೀತಿಡು ಆ ಭಾಗ ಇತ್ತಿನ ಈ ಮೇಟ್ ಅರ್ನ ಸಾಲು ಮರದ ತಿಮ್ಮಕ್ಕನೊಂಜಿ ಮಗನ ರೀತಿಡಾರು ಕೆಲಸ ಮಂತೊಂದುಲ್ಲೇರು ಅದಕ್ಕೋಸ್ಕರ ಮಾಧವಣ್ಣೆ ಮುರಣಿ ಯಾರು ಬೆಂಗಳೂರು ರಾಜ್ಯ ಪರಿಸರ ಪ್ರಶಸ್ತಿನ ಪಡೆಯೊಂದೇರು ಎಂಗ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ಒಂಜಿ ಹೆಮ್ಮೆ ಎಂದು ಬನ್ನಲಿ ಈ ಸಂದರ್ಭದ ಎಂಕಲು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವತಿರ್ದು ಈ ಒಂದು ಪರಿಸರಕ್ಕೆ ಸಂಬಂಧಪಟ್ಟಂಚಿನ ಈ ಒಂದು ಕಾರ್ಯಕ್ರಮದೊಟ್ಟಿಗೆ ನಿಖಲ ಮಾತಿನೊಟ್ಟಿಗೆ ಅವರಿಗೆ ಅಭಿನಂದನೆ ಮನ್ಪೇರಲ್ಲ ಈ ಅಭಿನಂದನೆ ಆರು ಪ್ರೀತಿಪೂರ್ವಕವಾದ ಜೊತೆ ಬಂದಾಡ ವಿನಂತಿ ಮಂತೊಂದಿಲ್ಲ ಅವೇರಕನೆ ಈ ಸಂದರ್ಭದ ಬೈದಿನಂಚ ನಿಖಲೆ ಮಾತೆರಗಲ ಒಂದನ್ನು ಮಂತೊಂದು ನಮ್ಮ ಈ ಒಂದು ಕಾರ್ಯಕ್ರಮನ ದುಮ್ಮಂತೊಂದಿಲ್ಲ ಡೆಪ್ಯೂಟಿ ರೇಂಜರ್ಲಿರು ಯಾರನ್ನ ಸಾಕಾರ ಈ ಒಂದು ಕಾರ್ಯಕ್ರಮ ಮಾತ್ರ ನಾನು ದುಂಬು ದಿನಟ್ಲ ಈ ದುಂಬು ದಿನಟ್ಲ ಎಂಕ್ಲೆಗೆ ವ್ಯತೆ ಕಾರ್ಯಕ್ರಮ ಈ ಒಂದು ಇಂಚಿನ ಪರಿಸರ ಸಂಬಂಧಪಟ್ಟ ಕಾರ್ಯಕ್ರಮ ಅರಣ್ಯ ಇಲಾಖೆದ ಎಂಕ್ಲೆಗೆ ಪ್ರೋತ್ಸಾಹ ಇದೇ ರೀತಿ ಉಪ್ಪಡ ಬಂಪಿನ ಆಶಯದ ಪಾತ್ರ ಪಣೊಂದು ಆರು ಈ ಕಾರ್ಯಕ್ರಮ ಉಲ್ಲೇರು ಅದೊಂದು ಶುಭ ಹಾರೈಕೆ ಮಾಡ್ಕೊಡೋದು ವಿನಂತಿ ಬಂತು. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಎಲ್ಲ ಪದಾಧಿಕಾರಿಗಳೇ ಹಾಗೂ ಇಲ್ಲಿ ನೆರೆದಂಥ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ, ಇವತ್ತು ತುಂಬ ಖುಷಿಯ ದಿನ. ಯಾಕಂದರೆ ಒಬ್ಬ ರಾಷ್ಟ್ರ ಯೋಧನ ಹೆಸರಿನಲ್ಲಿ, ಸ್ವಾತಂತ್ರ್ಯ ಯೋಧನ ಹೆಸರಿನಲ್ಲಿ ಇರುವಂಥ ಒಂದು ಪ್ರತಿಷ್ಠಾನ ರಾಷ್ಟ್ರಭಕ್ತಿಗೂ ಹಾಗೂ ಈ ಪರಿಸರ ಭಕ್ತಿಗೂ ಮೀಸಲಾದಂಥ ಈ ಪ್ರತಿಷ್ಠಾನದ ವತಿಯಿಂದ ಇವತ್ತು ಹಸಿರೀಕರಣ ಯೋಜನೆಯನ್ನು ಹಮ್ಮಿಕೊಂಡಿರುವುದು ತುಂಬ ಖುಷಿಯ ಕ್ಷಣಗಳು ಅಂತ ಹೇಳ್ಬೋದು. ಹಿಂದೆಲ್ಲ ನಾನು ಇಲಾಖೆಗೆ ಸೇರಿದ ಸಮಯದಲ್ಲಿ ಕೇವಲ ಅರಣ್ಯ ಇಲಾಖೆ ಮಾತ್ರ ಈ ವನ ಮಹೋತ್ಸವವನ್ನು ಆಚರಣೆ ಮಾಡ್ತಾಯಿತ್ತು. ಆದರೆ ಇತ್ತೀಚಿನ ದಿನಗಳಲ್ಲಿ ಸಾರ್ವಜನಿಕರಿಗೂ ಈ ಹಸಿರಿನ ಅವಶ್ಯಕತೆ, ಇವತ್ತು ಅನಿವಾರ್ಯತೆಯನ್ನು ಸೃಷ್ಟಿಸಿದ ಒಂದು ಸನ್ನಿವೇಶ ಅರ್ಥ ಆಗಿರುವುದು ಇದು ಬಹಳಷ್ಟು ದೊಡ್ಡ ಬೆಳವಣಿಗೆ. ಯಾಕಂದರೆ ನಮಗೆ ಭೂಮಿ ಮೇಲೆ 33% ಅರಣ್ಯ ಇರಬೇಕು, ಇವತ್ತು ಇರೋದು 20% ಮಾತ್ರ ಅರಣ್ಯ ಇದೆ. ಈ ಅರಣ್ಯದ ನಾಶದಿಂದ ಆದಂಥ ಬೆಳವಣಿಗೆಗಳು, ಅನಾಹುತಗಳು ನಮಗೆ ಇತ್ತೀಚಿನ ದಿನಗಳಲ್ಲಿ ಅನಿವಾರ್ಯ ಆದದ್ದು ನಮಗೆ ಗೊತ್ತಾಗಿದೆ. ಆಮ್ಲಜನಕ ಕೂಡ ದುಡ್ಡು ಕೊಟ್ಟು ನಾವು ಪಡ್ಕೊಳ್ಳುವಂಥ, ಸೇವಿಸುವಂಥ ಅನಿವಾರ್ಯತೆಯನ್ನು ನಾವೇ ಸೃಷ್ಟಿಸಿಕೊಂಡದ್ದು. ಇವತ್ತು ಅರಣ್ಯ ನಾಶದಿಂದ ದಿನಂಪ್ರತಿ ನಮಗೆಲ್ಲ ಗೊತ್ತಾಗಿದೆ, ಭೂಕಂಪ ಅಥವಾ ಲ್ಯಾಂಡ್ ಸ್ಲೈಡಿಂಗ್ಸ್ ಇದೆಲ್ಲ ಆಗ್ತಾ ಇರೋದು ಕೇವಲ ಅರಣ್ಯ ನಾಶದಿಂದ. ಇದರ ಬಗ್ಗೆ ನಾವು ಸಾರ್ವಜನಿಕರು ಜನಮಾನಸದಲ್ಲಿ ನಾವು ಪ್ರಜ್ಞೆಯನ್ನು ಬೆಳೆಸ್ಕೊಳ್ಬೇಕು, ಕಾಳಜಿಯನ್ನು ಬೆಳೆಸ್ಕೊಳ್ಬೇಕು. ಇಲ್ಲಾಂದರೆ ನಮಗೆ ಮುಂದೆ ಅನಿವಾರ್ಯವಾಗಿ ನಾವು ಇದಕ್ಕೆಲ್ಲ ಬೆಲೆ ತೆರುವಂಥ ಸಮಯ ಬರ್ತದೆ. ಅದನ್ನಾಗಿ ಈಗಾಗಲೇ ನಾವು ಎಚ್ಚೆತ್ತುಕೊಂಡು ಪರಿಸರವನ್ನು, ಹಸಿರನ್ನು ಉಳಿಸಿಕೊಳ್ಳುವಂಥದ್ದು ಅನಿವಾರ್ಯವಾದ ಪರಿಸ್ಥಿತಿ. ಈ ನಿಟ್ಟಿನಲ್ಲಿ ಭಗತ್ ಸಿಂಗ್ ಪ್ರತಿಷ್ಠಾನ ತುಂಬ ಒಳ್ಳೆಯ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದೆ. ಮಾನ್ಯ ಅಧ್ಯಕ್ಷರು ಹೇಳಿದ ಹಾಗೆ ಬರೀ ನಾವು ಈಗ ಇವತ್ತು ಅದನ್ನು ನೆಟ್ಟು ಹೋಗುವಂಥದ್ದಲ್ಲ, ಪ್ರತಿದಿನ ನಾವು ಇಲ್ಲೇ ಓಡಾಡುವಂಥವ್ರು. ನಾನು ಕೂಡ ಅದನ್ನು ಇಲ್ಲೇ ಓಡಾಡುವಂಥ ನಾನು ಕೂಡ ಗಮನಿಸ್ತೇನೆ. ಪ್ರತಿಯೊಬ್ಬರು ಗಮನಿಸಿಕೊಂಡು ಅಕಸ್ಮಾತ್ ಒಂದು ಗಿಡ ಬಿದ್ದೋಯ್ತು ಅಂತಂದರೆ ಅದಕ್ಕೆ ಇಲಾಖೆಯನ್ನು ಕಾಯುವುದಕ್ಕಿಂತ ನಾವೇ ಒಂದು ಹಗ್ಗ ತಂದುಕೊಂಡು ಒಂದು ಗೂಟ ಇಟ್ಟು ಅದನ್ನು ಕಟ್ಟಿದರೆ ನಮ್ಮ ಕಾಳಜಿ ಜನಗಳು ನೋಡ್ತಾರೆ, ಅವರಿಗೊಂದು ಸ್ಫೂರ್ತಿ ಆಗ್ತದೆ. ಆದ್ದರಿಂದ ಇಂಥ ಒಂದು ಕಾರ್ಯಕ್ರಮ ಹಮ್ಮಿಕೊಂಡಂಥ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಎಲ್ಲ ಪದಾಧಿಕಾರಿಗಳಿಗೂ ನನ್ನ ಹಾರ್ದಿಕವಾದ ಒಂದು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಎಲ್ರಿಗೂ ಧನ್ಯವಾದಗಳು. ನಿರಂತರ ಬೇತೆ ಬೇತೆ ಸೇವೆ ಮಲ್ತೊಂದು ಬತ್ತೊಂದುಲ್ಲೇರಿ ಅಂಚನೆ ಈ ದೈ ನಡ್ಪಣ ಒಂಜಿ ಕಾರ್ಯಕ್ರಮ ಪ್ರತಿ ಸಲ ಮಲ್ತೊಂದು ಬಾರಿ ಎಡ್ಡೆ ಕಾರ್ಯಕ್ರಮನು ಮಲ್ತೊಂದುಲ್ಲೇರು. ಅಂಚನೆ ಇನಿ ಇತ್ತದ ಪರಿಸರ ಟೈಮಡು ಕಾಡು ಕಮ್ಮಿ ಆವೊಂದು ಮರ ಕಮ್ಮಿ ಆವೊಂದು ಇಪ್ಪಣ ಆದ ಇಡೀ ವಾತಾವರಣ ಬದಲಾವಣೆ ಆಪಣ ಈ ಸಮಯಡು
ಇನಿ ದೈ ನಡ್ಪುನ ಬಾರಿ ಎಡ್ಡೆ ಕೆಲಸ ಅಂಚಿನ ನಿರಂತರ ಆ ಕೆಲಸನು ಇನ್ನೆ ಭಗವತ್ ಸಿಂಗ್ ಮಲ್ತೊಂದುಳ್ಳೇರು ಅಂಚಿತ್ತಿನ ಆ ಅಧ್ಯಕ್ಷರು ಅಂಚಿನ ಮಾತ ಪದ್ಧತಿ ಸದಸ್ಯರಿಗೆ ದೇವರು ಎಡ್ಡೆ ಮಲ್ಪಡಂದು ಪ್ರಾರ್ಥನೆ ಮಂದೊಂದು ಎಣ್ಣೊಂದು ಪಾತ್ರೆ ಮುಗಿಪೇಜಿ ಬಂದಲೆ ಇನಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಈ ಒಂದು ಕಾರ್ಯಕ್ರಮದ ವೃಕ್ಷ ತೋರಣದ ರುವಾರಿಲು ಅವೇ ರೀತಿ ಆಯ್ತಾ ಆ ರುವಾರಿ ಮಲ್ಪೆರೆ ಐಕ್ ಎಂಗ್ಲೊಂಜಿ ಆಯ್ಕೆ ಮಲ್ದ ಎಂಗ್ಲ ಸಂಘಟನೆ ಪ್ರತಿಯೊರು ಏರೆಲ್ಲ ಆಕ್ಲ ಟ್ಯಾಲೆಂಟ್ ಇತ್ತು ನಕ್ಲು ಐಕ್ ಒಂಜಿ ಆ ವೃಕ್ಷ ತೋರಣ ಪನ್ಪನ ಒಂಜಿ ಕಾರ್ಯಕ್ರಮಕ್ಕೂ ಪ್ರಸಾದ್ ಕೊಂಡನ ಮೇರೆ ಆಯ್ಕೆ ಮಂದ ಅರೇನು ಪ್ರೀತಿಡ್ ಗೌರವ ಮಲ್ಪಡು ಪಂಡದು ಬಂಡಿಕೊಟ್ಟದ ಅರ್ಚಕೆಡೆ ಅನ್ನು ಪ್ರೀತಿಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ ಬಂದರೆ ವೃಕ್ಷ ತೋರಣ ಪನ್ಪುನ ಕಾರ್ಯಕ್ರಮಕ್ಕೂ ಎಂಕ್ಲೆಗ್ ರುವಾರಿಲಿ ಏರ್ಪಂಡ ಮಾಧವಣ್ಣೆ ಎಂಗ್ಲ ಸಂಸ್ಥೆಡ್ ಒಂಜಿ ಸದಸ್ಯರಾದ ನಮ್ಮೊಟ್ಟಿಗೆ ಇತ್ತದು ಈ ಒಂಜಿ ವೃಕ್ಷ ತೋರಣ ಅವೇ ರೀತಿ ವೃಕ್ಷಾಂಕುರ ರಕ್ಷಾ ಪನ್ಪುನ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರ್ನಂಚಿನ ಮಾಧವಣ್ಣನ ಇನಿ ಅಭಿನಂದನೆ ದಾದ ಮನ್ಪಡು ಬಂಡ ಆರು ಬುಡ್ಚಿ ಬಂದ್ರೆ ದಾಯಕ ಬನ್ನಗ ಅರೆಗೆ ಕರಿನ ದಿನಟು ಜಿಲ್ಲಾ ಪರಿಸರ ಪ್ರಶಸ್ತಿ ಅರ್ನ ಅರೆಗೆ ತೆಗೆದನು ಅವೇ ರೀತಿ ರಾಜ್ಯ ಪ್ರಶಸ್ತಿಲ ಅರೆಗೆ ತೆಗೆದನು ಅವೇ ರೀತಿ ಧರ್ಮಸ್ಥಳಡ್ 10 ಲಕ್ಷ ದೈ ನಡಪನಂಚಿನ ಕಾರ್ಯಕ್ರಮಕ್ಕೂ ಚಾಲನೆ ತೆಗೆದನು ಅಲ್ಪದ ಧರ್ಮಾಧಿಕಾರಿಗಳು ಅರಣ್ಯ ಪ್ರಿಯ ಪನ್ಪನ ಒಂಜಿ ಬಿರುದನ್ನ ಅರ್ನ ಆ ಒಂಜಿ ಕಿರೀಟಗೂ ದೀತೇರು ಐಕ್ ಬೋಡದು ನಮ್ಮ ಇತ್ತಿನ ಅತಿಥಿಲು ಅರಿನ ಆ ಒಂಜಿ ಗೌರವಪೂರ್ವಕವಾದ ಅರಿನ ಗೌರವಿಸೋಡು ಪಂಡದು ಯಾನು ಮಾತೇರಿನ ಭಿನ್ನ ಇಡಲ್ಲ ಕೇನೊಂದಿಲ್ಲ ಬದಲೇ ಜೋರೈನ ತಾಟಿಡು ನಮ್ಮ ಮಾಧವಣ್ಣ ನಮ್ಮ ಪ್ರೀತಿಪೂರ್ವಕವಾದ ಗೌರವಿಸೋಡು ದಯಪನ್ನಾಗ ನನ್ನಾತ್ ಆರ್ನ ಸೇವೆ ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೂ ಬೋರ್ಡು ಐಕ್ ಬೋಡದು ಅರ್ನ ಆ ಒಂಜಿ ಕಿರು ಗೌರವನು ಎಂಕ್ಲಡ್ದು ಸ್ವೀಕಾರ ಮಲ್ಪಡು ಪಂಡದು ಯಾನು ಮಾಧವಣ್ಣಡ ಪ್ರೀತಿಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಮಾಧವಣ್ಣೆ ರಡ್ಡು ಪಾತ್ರೆ ಎಂಗ್ಲೆ ಬಂಡಿಕೊಟ್ಟೆದ ಅರ್ಚಕರು ಶುಭ ಸಂದೇಶನ ಕೊರಡು ಪಂಡದು ಇಡಕ್ಕೆ ಏನೊಂದಿಲ್ಲ ನಮ್ಮ ಭಗತ್ ಸಿಂಗ್ ಪ್ರತಿಷ್ಠಾನ ಮಲ್ಪುನ ತೊಕ್ಕೋಟು ಈ ಸಂಘದ ದೈನಡುಪುನ ಕಾರ್ಯಕ್ರಮ ದೀತೀರಿ ಆ ದೈನಡುಪುನ ಕಾರ್ಯಕ್ರಮವು ಒರ್ನುಡೆ ಯಶಸ್ವಿಯಾದ ನೆರವೇರಿಸಾದ ಕೊರಿಯರೆ ಮಾತ ಸಂಘ ಸಂಸ್ಥೆದ ಕುಲ್ಲ ಅಜ್ಜನೆ ಧಾರ್ಮಿಕದ ಇಲಾಖೆದ ಕುಲ್ಲ ಅಜ್ಜನೆ ನಮ್ಮ ಅರಣ್ಯ ಪೊಲೀಸ್ ಅಧಿಕಾರಿಗಳು ಮಾತೆಲ್ಲ ಸೇರಿದು ಈ ಕಾರ್ಯಕ್ರಮನು ಹಮ್ಮಿಕೊಂಡಿದ್ದೀರಿ ಅಜ್ಜಾದ ಎಡ್ಡೆ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ನನಾತ್ ಯಶಸ್ವಿಯಾದ ಮಾತ ಸಮಾಜಕ್ಕೂ ಮಾತೆರೆಗಳ ಎಡ್ಡೆ ತಿಕ್ಕಿದ್ದು ಮಾತೆರೆಲ್ಲ ನನ್ನ ದುಂಬಕಾಕ್ಲ ನಿರಂತರ ಕಾರ್ಯಭಾಗವನ್ನು ಮಾತ ಯಶಸ್ವಿಯಾದ ನೆರವೇರಿಸಾದ ಕೊರಡಂದು ಯಾನು ಆ ಹೊರಾಯಿಸ್ತೀರಿ ಮಾತು ಇದೆಲ್ಲ ಅಂಜನೆ ನಮ್ಮ ನಮ್ಮಿನ ಊರಿನ ಮಾತ ಅಯ್ಯೋ ದೇವರೆಲ್ಲ ಎನ್ನ ಪ್ರಾರ್ಥನೆ ಬಂತಂದು ಎನ್ನ ಪಾತ್ರೆ ಕುಂತವೆ ನಮ್ಮೊಟ್ಟಿಗೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿಯ ಉಳ್ಳಾಲದ ಮೇಲ್ವಿಚಾರಕರು ನಮ್ಮೊಟ್ಟಿಗೆ ಆರ್ಲ ಈ ಕಾರ್ಯಕ್ರಮಕ್ಕೂ ಶುಭ ಸಂದೇಶನ ಕೊರಡು ಪಂಡದು ಇಡಕ್ಕೆ ಏನೊಂದಿಲ್ಲ ಇವತ್ತು ವೃಕ್ಷಗಳ ಅಗತ್ಯತೆ ಎಷ್ಟಿದೆ ಅಂಥೇಳಿ ನಮಗೆಲ್ಲರಿಗೂ ಕೂಡ ಕಳೆದ ಕೋವಿಡ್ ಸಂದರ್ಭದಲ್ಲಿ ಎಲ್ರಿಗೂ ಕೂಡ ಅದರ ಅನಿವಾರ್ಯತೆ ಗೊತ್ತಾಗಿದೆ. ಕಳೆದ ಒಂದು ವಾರದ ಹಿಂದೆ ಧರ್ಮಸ್ಥಳದಲ್ಲಿ ಪೂಜ್ಯರು ದಶಲಕ್ಷ ಹಣ್ಣಿನ ಗಿಡಗಳ ನಾಟಿ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನು ಕೂಡ ಕೊಟ್ಟಿದ್ದಾರೆ. ಅದರ ಮುಂದುವರಿದ ಭಾಗವಾಗಿ ಇವತ್ತು ಎಲ್ಲ ಕಾರ್ಯಕ್ರಮಗಳು ನಡೀತಾ ಇದೆ ಅಂಥೇಳಿ ಕೂಡ ಹೆಮ್ಮೆಯಿಂದ ಹೇಳಿಕೊಳ್ಬೋದು ನಾವು. ಇವತ್ತು ಪೂಜ್ಯರ ಒಂದು ಉದ್ದೇಶ ಏನು ಅಂತ ಹೇಳಿದರೆ, ಇವತ್ತು ಅಲ್ಲಲ್ಲಿ ಕಾಡು ಪ್ರಾಣಿಗಳ ಹಾವಳಿ ಊರಿನ ಮೇಲೆ ಆಗ್ತಾ ಇದೆ, ಅದನ್ನು ತಪ್ಪಿಸಲಿಕ್ಕೆ ಈ ಒಂದು ಹಣ್ಣಿನ ಗಿಡಗಳ ನಾಟಿಯನ್ನು ಮಾಡ್ತಾ ಇದ್ದಾರೆ. ಹಾಗೆಯೇ ಇವತ್ತು ನಗರ ಪ್ರದೇಶಗಳಲ್ಲಿ ಕೂಡ ಜನರಿಗೆ ಉಸಿರಿನ ಅಗತ್ಯತೆ ಎಷ್ಟಿದೆ ಅಂತ ಹೇಳುವಂಥದ್ದು ಅದರ ಒಂದು ಅನಿವಾರ್ಯತೆಯನ್ನು ಮನಗೊಂಡು ಇವತ್ತು ಈ ಗಿಡಗಳ ನಾಟಿ ಕೂಡ ಆಗ್ತಾ ಇದೆ. ಮುಂದಿನ ದಿನದಲ್ಲಿ ಇವತ್ತು ನಮ್ಮ ಉಳ್ಳಾಲ ಭಾಗದಲ್ಲಿ ಮಾಧವ್ ಉಳ್ಳಾಲ್ರವರು ಈ ಹೆಚ್ಚಿನ ಕಾರ್ಯಕ್ರಮಗಳ ಮುಂದಾಳತ್ವವನ್ನು ವಹಿಸಿಕೊಂಡು ಈ ಕಾರ್ಯಕ್ರಮವನ್ನು ನಡೆಸ್ತಾ ಇದ್ದಾರೆ. ಹಾಗೆ ಈ ಕಾರ್ಯಕ್ರಮದಲ್ಲಿ ಸೇರಿಕೊಂಡಂಥ ಎಲ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಎಲ್ಲ ಮುಂದಿನ ಕಾರ್ಯಕ್ರಮಗಳು ಕೂಡ ಅತ್ಯಂತ ಯಶಸ್ವಿಯಾಗಿ ನೆರವೇರಲಿ ಅಂತೇಳಿ ಸಂದರ್ಭದಲ್ಲಿ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಹಾರೈಸ್ತಾ ಇದ್ವಿ. ನನ್ನ ಮಾತನ್ನು ಮುಗಿಸ್ತೇನೆ. ಭಗತ್ ಸಿಂಗ್ ಪ್ರತಿಷ್ಠಾನ ಪಂಡಾಂಡ ಒಂಜಿ ಈ ತೊಕ್ಕೊಟ್ಟು ಪರಿಸರಡ್ ನಿರಂತರ ಮಸ್ತ್ ವರ್ಷದಿಂಚ ಬೇತೆ ಬೇತೆ ಕಾರ್ಯಕ್ರಮ ಮುಖಾಂತರ ಜನಕ್ಲೆನ ಕಷ್ಟಗ್ ಒಂಜಿ ನಾಡಿ ಮಿಡುತ್ತ ಲೆಕ್ಕ ಒಂಜಿ ಕೆಲಸ ಮಂತೊಂದುಂಡು. ಐಟುಪನ ಜೀವನ ಪ್ರತಿಯೊಲ್ಲ ಎನ್ನ ಬಾರಿ ಆತ್ಮೀಯರು ಇನಿ ನಮ್ಮ ಇನಿ ವೃಕ್ಷ ತೋರಣ ಪನ್ಪಿನ ಒಂಜಿ ಎಡ್ಡ ಕಾರ್ಯಕ್ರಮ ಪಾಡೊಂದೇರು ಹೆಂಗೆ ಕೋಡ ಕಿರಣ್ ರವ ಪಂಡರು ಬರೋಡು ಬಂದು ಇನಿ ಕಾಣಲೆ ಯಾನು ಪಂಡೆ ಮಸ್ತ್ ಜನ ಗೆಸ್ಟ್ ಇರತ್ತ ಯಾನು ಬರೋಡ ಪಂಡಗಲ ಆರು ಪಂಡರು ಜಸ್ಟ್ ಒಂಜಿ ಬಲ್ಲೆ ಯೋಗೀಶನ್ನ ಇರ್ಲೊಪ್ಪೋಡು ಬಂದು ಅಂಚ ಆ ರೀತಿ ಹಿಡಿದು ಯಾನು ಬತ್ತಾನು ಇನ್ನಿತ ಪರಿಸ್ಥಿತಿ ಇಂಚ ಒಂದು ಪಂಡಾಂಡ ರಡ್ಡು ರೀತಿ ನಮ್ಮ ವ್ಯವಸ್ಥೆ ಮನ್ಪಡಾಪುಂಡು
ಇನಿ ಪ್ರತಿಯೊಂದು ಕಡೆ ನಮ್ಮ ವನ ಮಹೋತ್ಸವ ಮನ್ಪೊಂದಿಲ್ಲ ದಾಪನ್ನಂಡ ದುಂಬು ಅರಣ್ಯ ರೇಂಜರ್ ಪನ್ಲೆಕ್ಕನೆ ಕೇವಲ ಅರಣ್ಯ ಇಲಾಖೆ ದಕ್ಕಲು ತೋಟಗಾರಿಕೆ ಇಲಾಖೆ ದಕ್ಕಲು ಮಂತದಿತ್ತೇರಿ ಇನಿ ಪ್ರತಿಯೊಲ್ಲ ಸಂಘ ಸಂಸ್ಥೆದಕ್ಕುಲ್ಲ ಐಟೊಟ್ಟಿಗೆ ಸೇರೊಂದಿಲ್ಲ ದಾಪನ್ನಂಡ ಜನಗಳಿಗೆ ಅನಿವಾರ್ಯತೆ ಗೊತ್ತಾಗ್ತದೆ ಅದು ನಮ್ಮ ಪರಿಸರದಾದ ಒಂಜಿ ಇತ್ತೆ ನಮ್ಮೊಟ್ಟಿಗೆ ಒಂಜಿ ಮರನ ನಡಪುನ ದಾದ ಅಗತ್ಯ ಉಂಟು ಪನ್ಪಿನ ಜನಗಳಿಗೆ ಗೊತ್ತಾಗ್ತದೆ ಇನಿ ನಮ್ಮ ರಡ್ಡೆ ಒಂಜಿ ವಿಷಯಡುಲ್ಲ ನಮಗೆ ಅಭಿವೃದ್ಧಿಲ ಬೋಡು ಅಂಚೆನೆ ನಮ್ಮ ಪರಿಸರಲ್ಲ ಬೋಡು ನಮ್ಮ ರಡ್ಡೆಲ್ಲ ಬ್ಯಾಲೆನ್ಸ್ ಅದು ಕೊರೋನಾ ಮಾತ್ರ ನಮ್ಮ ಆರೋಗ್ಯ ಇಡ್ಡೆ ದೇಪಂಡ ಕೆಲವು ಸಂದರ್ಭ ಇಂದು ಫ್ಲೈಓವರ್ ಆದ ಪೇರ ಮಲಮಲ್ಲ ಒಂಜಿ ರಸ್ತೆ ಅಗಲೀಕರಣ ಸಂದರ್ಭ ನಮಕ್ ಮರ ಕಟ್ ಮನ್ಪ ಅನಿವಾರ್ಯ ಉಂಡು ಕೆಲವು ಕೈಗಾರಿಕೆ ಸಂದರ್ಭ ಮಲಮಲ್ಲ ಕೈಗಾರಿಕೆ ಆಪುಂಡು ಬೇತೆ ಬೇತೆ ಯೋಜನೆ ಇವನ್ ಧನಲಕ್ಷ್ಮಿ ಮೇಡಮ್ ಉಳ್ಳೇರು ದೇಪಂಡ ಬೇತೆ ಬೇತೆ ಕಾರ್ಯಕ್ರಮ ಮನ್ನಾಗ ಅವಳು ಅನಿವಾರ್ಯವಾದ ಮರನ ಕಟ್ ಮನ್ಪುಡು ಆಪುಂಡು ಅಪ್ಪಗ ಆ ಸಂದರ್ಭ ಆ ಒಂಜಿ ಮರ ಕಟ್ ಮಂತ್ ನಾವು ಬದಲು 4 ಮರನ ನಡ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಅವಡು ದೇಪಂಡ ನಮ್ಮ ಕೆಲವು ಸಂದರ್ಭ ಮರನ ಕಟ್ ಮನ್ಪ್ಲೆ ಪಂಡ ಅಭಿವೃದ್ಧಿ ಆಪುಜಿ ಕಟ್ ಮನ್ಪೋಚಿ ಪಂಡ ದೇಪಂಡ ಅವಳು ನಮ್ಮ ಅಲ್ಪದ ಜಿಲ್ಲಾ ಪರಿಷತ್ ಮೆಂಬರ್ ಆದ ಬೇರೆ ಕಾರ್ಪೊರೇಟ್ ಇದೆ ಅನ್ನೋ ಕುಲಶೇಖರದ ಒಂದು ಸಮಸ್ಯೆ ಆದಿತ್ತು ಅಲ್ಪ ಆ ಸಂದರ್ಭ ಕೆಲವರು ಅಂಕೆ ಲೋಕಲ್ ಏನೋ ಎತ್ತಿತ್ತೇರಿ ಅವಲ್ಲ ಪರಿಸ್ಥಿತಿ ಎಂಚ ಪಂಡ ಅಲ್ಪ ಕಾರ್ಪೊರೇಟ್ನಾಗ್ಲ ದೂರ ನಂಚಿ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ದೇಪಂಡ ಆಂಡ ಒಂಜಿ ಮೇಟ್ ಹಾಕಲು ಮರ ಕಟ್ ಮಂತಿಜಿನ ಅಲ್ಪ ಅಭಿವೃದ್ಧಿ ಆಪಿಜಿ ಅಪ್ಪಗ ನಮ್ಮ ಏಪಲ ಬ್ಯಾಲೆನ್ಸ್ ಅದು ನಮ್ಮ ಬೋರ್ಡ್ ದಾಂಡ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಹಾಕ್ಲೆಲ್ಲ ಪರಿಸ್ಥಿತಿ ಗೊತ್ತಾಗ್ತದೆ ದಾಂಡ ಅಕ್ಕುಲ್ಲ ಕೆಲವು ಸತಿ ಎಜೆಸ್ಟ್ ಬಂದು ಬೋರ್ಡ್ ಆಪುಂಡು ಇವನ್ ನಮ್ಮ DC ಆಫೀಸ್ ಇತ್ತ ನಮ್ಮ ಪಡೀಲ್ಡ ಆಪುನ ಸಂದರ್ಭ ಮಸ್ತ್ ಮರ ಕಟ್ ಮಂತಿ ಅಪ್ಪ ಮಸ್ತ್ ಜನ ಇವನ್ ಮಾದವುಳ್ಳಲ್ಲ ಅದು ಬೇತೆ ಬೇತೆ ಜನಕ್ಕೂ ಐದ ಬಗ್ಗೆ ವಿರೋಧ ಪಾತಿ ಅನ್ನಗಲ್ಲ ಅಪ್ಪಗ ಬ್ಯಾಲೆನ್ಸ್ ಅದು ಕೊನಪುನಂಜಿನ ಪರಿಸ್ಥಿತಿ ನಿರ್ಮಾಣ ಆದ ನಂಜದಪ್ಪನಾಗ ನಮ್ಮ ಏಪಲ ಪರಿಸರ ಬೊಕ್ಕ ಏನು ಅಭಿವೃದ್ಧಿ ರಡ್ಡೆಲ್ಲ ಒಟ್ಟಿಗೆ ಮಂದು ಕೊನೋಡು ಆಪುಂಡು ಒಂಜಿ ಮರದ ಕಟ್ ಮಂತ್ ನಾನು 4 ಮರ ನಡೋಡು ಒಂಜಿ ಮರ ಕಟ್ ಮಂತ್ ನಾಡ ಐತ ಬದಲು 4 ಮರ ನಡೋಡು ಬೊಕ್ಕಡಿ ಆದ ಮಂಡ ಬೇಜಾರು ಪಣ್ಣಾಂಡ ಇನ್ನು ಸರ್ಕಾರ ಪ್ರತಿಯೊಂದು ಎಡ್ಡೆ ಯೋಜನೆ ಪಾಡೋದು ಒಂಜಿ ಸಿಂಗಲ್ ಲೇಔಟ್ ಅದು ಬೇರೆ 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 ಕಾರ್ಯಕ್ರಮ ಅನ್ನಾಗ ಈತ ಒಂದು ಐಕ್ ಜಾಗಗೋರು ಬಂದು ಬೇರೆ ಪಂಡ ಐಕ್ ಗ್ರೀನ್ ಏರಿಯಾ ಬೇತೆ ಬೊಕ್ಕೊಂಜಿ ಏರಿಯಾ ಬೇತೆ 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 ರೆಸಿಡೆನ್ಷಿಯಲ್ ಬೇತೆ ಆ ಒಂಜಿ ಝೋನ್ ಸಿಸ್ಟಮ್ ಅಂತ ಇದ್ದಾರೆ ಆಂಡ ದಾದ ಪಂಡ ಕೆಲವು ಅಧಿಕಾರಿ ನಕ್ಲನ್ನ ಕೇರ್ಲೆಸ್ ದಾದ ಅಕ್ಕಲು ಕೆಲವು ಝೋನನ್ನು ಇವನ್ ಪಾರ್ಕ್ ಝೋನ್ ಬದಲು ಒಂದೇ ಸಮಯ ಝೋನ್ ಚೇಂಜ್ ಮಾಡ್ಬಿಡ್ದು ಯಾಕಂಡ ಕೆಲವುದ ವ್ಯವಸ್ಥೆ ಇರ್ತದ ಅಂಚದಪ್ಪನಾಗ ಓಲೋಲು ವಾವಾ ಝೋನ್ ನಿಮ್ಮದೇ ಅವಳು ಆಯ್ನಾತ್ ನಮ್ಮ ಇಂಜಿನ ಮರನ ನೆಟ್ಪುಣಂಚಿ ಕೆಲಸ ಮಾಡ್ಬೋದು ಏನು ಜಾಸ್ತಿ ಪಾತ್ರ ಹೋಗಿ ನಮ್ಮ ಇನಿ ಪರಿಸರ ರಕ್ಷಣೆ ಮಾಡ್ಬಿಡ ಮಸ್ತ್ ಆಗತ್ತೆ ಉಂಟು ಯಾಕಂಡ ಆಕ್ಸಿಜನ್ದ ಏತು ಬೆಲೆ ಬಂದು ಐತೆ ಒಂಜಿ ಅಕ್ಕ ಬಂದಿರ್ತದೆ ಅದು ಬಂಡ ಕೊರೋನಾ ಸಂದರ್ಭ ಒಂಜಿ ಆಕ್ಸಿಜನ್ ಬೋರ್ಡ್ ಬಂದಾಂಡ ಏತೆ 1000 ಗಟ್ಟಲೆ ಕಾಸು ಕೊಡ್ದು ಒಂಜಿ ಆಕ್ಸಿಜನ್ ತೆತ್ತು ನಮ್ಮ ಪರಿಸ್ಥಿತಿ ಬಂದಿನ ಏತೆ 1000 ಗಟ್ಟಲೆ ಕಾಸು ಕೊಡ್ದು ಆಕ್ಸಿಜನ್ ದಾಪಂಡ ಅವೇ ಫ್ರೀ ಆದ ನಮಕ್ ದಿನನಿತ್ಯ ಕೊರ್ಪುನಂಜಿ ಆಕ್ಸಿಜನ್ ನಮಕ್ ಒಂಜಿ ಆಮ್ಲಜನಕ ಕೊರ್ಪುನಂಚಿನ ನಮ್ಮ ಒಂಜಿ ಈ ಮರನ್ ನಮಕ್ ಅವು ಮರ ಇಜ್ಜಿನ ನಮ್ಮ ಸಾಧ್ಯ ಇಜ್ಜಿ ನಮ್ಮ ಬದುಕಿರ ಸಾಧ್ಯ ದಾಪಂಡ ಆಕ್ಸಿಜನ್ ಇಜ್ಜಂದೆ ಒಂಜಿ ಮಿನಿಟ್ ಇಲ್ಲ ಮನುಷ್ಯ ಬದುಕಿರ ಸಾಧ್ಯ ಅಂಜದಪ್ಪನಾಗ ನಮ್ಮ ಆಯ್ನತ್ ಮರನ ಜಾಸ್ತಿ ನೆಡೋಡು ಆ ಮೂಲಕ ನಮ್ಮ ಪರಿಸರ ರಕ್ಷಣೆ ಮನ್ಪೋಡು ಪಂಡದು ಏನು ಈತ ಪಾತ್ರ ಅವಕಾಶ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ದಕ್ಲಾಗಿ ಸೊಲ್ಮೆ ಸಂದು ಜೈ ತುಣ್ಣ ಜೈ ಕರ್ನಾಟಕ ಜೈ ಭಾರತ್ ಕಾರ್ಯಕ್ರಮಕ್ಕೆ ಶುಭ ಸಂದೇಶನು ನಮ್ಮ ದೇವದರ್ಶನ ಸುರುಕಾದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮುಕ್ಕಲ್ನ ಅಧ್ಯಕ್ಷರೆಗ್ಲ ಅಂಚನೆ ಸರ್ವ ಸದಸ್ಯರೆಗ್ಲ ಏನು ಸೊಲ್ಮೆಲನ್ ಸಂದಾವೆ ದಾಯನ್ ಪಂಡ ಈ ಬರ್ಸದ ಸಂದರ್ಭ ಅಂಡಲ್ಲ ಪ್ರತಿಯೊಂದು ಇಲ್ಲಿಲ್ಲಗ ಪೋದು ಇತೆ ಕರ್ನ ವರ್ಷ ಎನ್ನ ಇಲ್ಲಾಗ್ಲ ಬೈದೇರೆ ರಡ್ಡು ದೈ ನಡ್ತೇರೆ ಇಟ್ಟು ಒಂಜೇನು ಬದುಕಾಯರ ಐಜಿ ಒಂಜಿ ಬದುಕೊಂದುಂಡು ಅವು ಸತ್ಯನೇ ಪನೋಡತ್ತ ಎಲ್ಲ ಮುಕ್ಕಲು ಬರ್ತದೆ ಕೇನ್ನಾಗ ಅವು ದೈವ ಉಳ್ಳು ಕೇನ್ನಾಗ ಒಂಜೆ ಒಪ್ಪುನಿತ್ತೆ ಅಂಡ ಪ್ರಯತ್ನ ಬೈದ ದಾದನ ನಮ್ಮ ಮಣ್ಣಗೆ ಅವು ಪತ್ತದಿಜಿ ಅಂಚ ಇನ್ನಿತ್ತೊಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರೆ 5 ವರ್ಷದಿಂಚ ಬೇತೆ ಬೇತೆ ಕಾರ್ಯಕ್ರಮಡು ಮುಕ್ಕಲು ಜನಕ್ಲೇನ ಮನಸ್ಸನ್ನು ಗೆಂದೊಂದುಲ್ಲೇರೆ ಇಂಚಿನ ಪರ್ಟಿಕ್ಯುಲರ್ ಕಾರ್ಯ ಅಂದತ್ತು ಪ್ರತಿ ಒಂಜೇಕ್ಲ ನಮ್ಮ ಸಮಾಜದ ದಾದ ಕಾರ್ಯಕ್ರಮ ಆವಡು ಐನು ತೂದು ಹಾಕಲು ಶಾಲೆದ ಜೋಕ್ಲೆ ಒಂಜಿ ಬೂಕು ಕೊರ್ಪುನ ಆವಡು ಅತ್ತಂದಾಂಡ ಒಂಜಿ ಬಡವೇರ್ನ ಇಲ್ಲದ ಒಂಜಿ ಏರೆಗಾಣಲು ಒಂಜಿ ಅಸೌಖ್ಯತ್ತಂದಾಂಡ ಅಲ್ಪಲ ಪೋದು ಸ್ಪಂದಿಸುವೇರೆ ಅಂಚನೆ ಇತ್ತೆ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮದ ಅನ್ಪಂಡ ಈ ನಮ್ಮ ತೊಕ್ಕೋಟು ಫ್ಲೈಓವರ್ದ ಮುಲ್ಪಡ್ದು ಕಲ್ಲಾಪ ಮುಟ್ಟ ದೈನು ನಡೆಯರೆ ಎಡ್ಡೆಡ್ಡೆ ದೈನು ನಡೆಯರೆ ಮುಕ್ಲು ಒಂಜಿ ಆಲೋಚನೆ ಮಲ್ದೇರೆ ಆ ದೈನು ನಡಪುನಿ ಮಾತ್ರ ಎತ್ತೆ ಐನು ನಮ್ಮ ಸಂರಕ್ಷಣೆ ಎಲ್ಲ ಮಲ್ಪೊಡು ಪನ್ಪನ ಒಂಜಿ ಪಾತ್ರೆ ಪಂಡೇರು ನಮ್ಮ ಪೂರ ಸೇರ್ನ ಮಾತ್ರ ಅಕಲೆಗೆ ಮಾತ್ರ ಅತ್ತೆ ನಮ್ಮ ಪೂರ ಸೇರ್ನ ಮಾತ್ರ ಈ ನಮ್ಮ ಇನಿ ನಡ್ಪುನಂಚಿನ ದೈನ್ ಬದುಕಾಯರ ಸಾಧ್ಯ ಅಂಚಾಯನೇಟೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತೊಕ್ಕೋಟು ಮುಕ್ಕಲ್ನ ಒಟ್ಟಿಗೆ ನಮ್ಮ ಪೂರ ಸೇರ್ದು ಮುಕ್ಕಲ್ನ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪುಗ ಪಂಡದು ಮುಕ್ಲೆಗೆ ಯಾನೊಂಜಿ ಶುಭ ಆರೈಕೆ ಮಲ್ತೊಂದರು ಈ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಧನಲಕ್ಷ್ಮಿ ಕೊಲ್ಲೇರು ಆರ್ಲ ಈ ಕಾರ್ಯಕ್ರಮಕ್ಕೂ ಶುಭ ಸಂದೇಶ ನೀರು ಕೊರಡು ಪಂಡಿತ ಮೋಕೆದ ಬಂದುಲೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ವಿಶೇಷವಾದ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಅಂಚೆನೆ ಮಾತ ಕ್ಷೇತ್ರೋಡ್ಲ ಪುಗಾರ್ತದ ಪುದರ್ನು ಪಡೆದು ಇನ್ನು ವಿಶೇಷವಾದ ಗೊತ್ತುಂಡು ಮುರನಿದ ಪುನರ್ವಸು ನಕ್ಷತ್ರ ಡೆಂಚ ಉಂಡು ಪಂಡಂದಾಂಡ
ಪುಚ್ಚದ ಪುನಲ್ನ ಪಿದಯದೇರ ಸಾಧ್ಯಜಿಗೆ ಅಂಚಿನ ಸಂದರ್ಭಡ್ಲ ವೃಕ್ಷ ತೋರಣ ಪನ್ಪನ ಒಂಜಿ ಕಾನ್ಸೆಪ್ಟನ್ನು ಚಾಲೆಂಜಿಂಗ್ ಆದದೊತ್ತೊಂದು ಈ ಪರಿಸರಡ್ ನಮಕ್ ಮಾತಿರಗ್ಲ ಗೊತ್ತುಂಡು ಸಾಮಾಜಿಕವಾದ ಇಂಚಿನ ಹೈವೇ ಪ್ರದೇಶಡ್ ಕೇವಲ ಜನಕ್ಕುಲು ಪ್ಲಾಸ್ಟಿಕ್ ಅತ್ತಂಡ ಬೀದಿ ವ್ಯಾಪಾರ ಮಾತ್ರ ತೂಪುನಿ ಅವಲ್ಲ ಒಂಜಿ ಪಚ್ಚೆ ಪಜಿರದ ತೋರಣ ಮಂತಂಡ ಏತು ಪೊರ್ಲು ಅಕ್ಲ ಕಾನ್ಸೆಪ್ಟೇ ನಮ್ಮ ತೂದುಪ್ಪ ತೋರಣ ನಮ್ಮ ಹೆಚ್ಚಾದ ತೋರಣದ ವಿಷಯದೆಪ್ಪನಿ ಓಲಾಂಡ ಇಲ್ಲಾಡ ಒಂಜಿ ಎಡ್ಡೆ ಕೆಲಸ ಅನ್ನಗ ಮಾತ್ರ ಆಂಡ ಇನಿ ನಗರ ಪ್ರದೇಶದಂಚಿನ ಬೆಳೆ ಒಂದು ಪುನಃ ಈ ತೊಕ್ಕೋಟು ಪರಿಸರಡ್ಲ ನಮಕ್ ವೃಕ್ಷ ತೋರಣದ ಮೂಲಕ ಇಡೀ ಒಂಜಿ ಪರಿಸರಗ ಎಡ್ಡೆ ಒಂಜಿ ಗಾಳಿದ ಮೂಲಕ ಒಂಜಿ ಪೊರ್ಲಕಂಟದ ಐಟ್ಲ ವಿಶೇಷವಾದ ಜೀವನ ಪಂಡೇರು ಸೀತಾ ಅಶೋಕ ವೃಕ್ಷ ತುಲ ಐಟೆಲ್ಲ ಒಂಜಿ ಕನೆಕ್ಟೆಡ್ ನಮ್ಮ ಗೊತ್ತುಂಡು ಒಂಜಿ ಕಡೆಟ್ ನಮಕ್ ಅಯೋಧ್ಯಾಪುನವುಲು ಸಂಭ್ರಮ ಎತ್ತಂದಾಂಡ ಒಂಜಿ ಕಡೆಟ್ ಅಪ್ಪೆ ಸೀತಾ ಮಾತೇನ ಅಶೋಕ ವೃಕ್ಷದಡಿಟ್ಟು ರಾವಣೆ ಕೊಂದು ದೀತಿನಂಚಿನ ಇತಿಹಾಸದ ಪುಟನು ತೂತ ಬಹುಶಃ ನಮ್ಮ ಇತ್ತದ ಜನ್ರೇಷನ್ಗೆ ಈ ದೈತ ಮಾತ ಗುರ್ತನೆ ಒಪ್ಪಂದಪ್ಪು ಆ ಸಂದರ್ಭಡವಾದ ವಿಶೇಷ ಕಾಳಜಿದೊತ್ತೊಂದು ಸಮಾಜಗೂ ಒಂಜಾತು ಕೊರಡು ಯೋಗಡೊಂಜಿ ಪಾತೆರಂಡು ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಐತೊಟ್ಟಿಗೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೂಲಕ ಪೂಜ್ಯ ಕಾವಂದೇರ್ನ ಆಶೀರ್ವಾದಡು ದಶಲಕ್ಷ ವೃಕ್ಷ ನಾಟಿದ ಒಂದು ಕಾರ್ಯಕ್ರಮ ಇಡೀ ನಮ್ಮ ಜಿಲ್ಲೆಡೆ ನಡತೊಂದುಂಡು ಐಟ್ಲ ಇಡೀ ರಾಜ್ಯ ಮಟ್ಟಡು ನಡತೊಂಡು ಬೆಳ್ತಂಗಡಿ ಕ್ಷೇತ್ರಡು ವಿಶೇಷವಾದ ನೆಕ್ ಚಾಲನೆ ತಿಕ್ಕದಂಡು ಈ ಸಂದರ್ಭಡು ಖಂಡಿತವಾದಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಗುರ್ಕಾರ್ಲಾಯ್ನಂಚಿನ ಜೀವನೆಣ್ಣೆಪ್ಪು ಸೇರ್ದಿನ ಮಾತ ಬಂಧು ಮಿತ್ರರುಪ್ಪು ಪ್ರತಿ ಸಲ ವಿನೂತನವಾಯಿನ ಸೇವೆ ಕೊರ್ಪನ ಮೂಲಕ ಸಮಾಜ ಗೆಡ್ಡೆ ಸಂದೇಶ ಕೊರಂದುಲ್ಲರು ನೇತ ಒಟ್ಟುಗು ಇಂಚಿನನೆ ಬೆತೆ ಬೇತೆ ಕಾರ್ಯಕ್ರಮ ನನಾತು ಮಂತದ ದುಮ್ಮದ ದಿನಕ್ಕುಲೆಡೆ ಜಿಲ್ಲಾ ರಾಜ್ಯ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿಲ ನಿಕ್ಲೆನ ಒಂಜಿ ಪುಗೆಲ್ಗ ಬರಡು ಪನ್ಪನ ಎಡ್ಡೆಪ್ಪದೊಟ್ಟಿಗೆ ಮಾತೆರಗಲ ಎಡ್ಡಾವಡು ಸರ್ವೇ ಜನ ಸುಖಿನೋ ಭವಂತು. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈ ಒಂದು ಭಾಗದಲ್ಲಿ ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಕಾರ್ಯಕ್ರಮ ಮಾಡ್ತಾ ಬರ್ತಾ ಇದೆ. ಬಹುಶಃ ಕಳೆದ 15 ವರ್ಷಗಳಿಂದ ಈ ಒಂದು ಭಾಗದ ಜನರ ಒಂದು ಪ್ರೀತಿ ವಿಶ್ವಾಸವನ್ನು ಗಳಿಸುವಂಥ ಒಂದು ಸಂಸ್ಥೆಯಾಗಿದೆ. ಕಳೆದ 15 ವರ್ಷಗಳಲ್ಲಿ ನಿರಂತರವಾಗಿ ಹಲವಾರು ವೈವಿಧ್ಯಮಯವಾದಂಥ ಕಾರ್ಯಕ್ರಮ ನಡೆಸ್ತಾ ಇದೀಗ ಕಳೆದ ಕೆಲವು ವರ್ಷದಿಂದ ವೃಕ್ಷಾಂಕುರ ಎಂಬ ಕಾರ್ಯಕ್ರಮ, ಅದಾದ ಬಳಿಕ ಈಗ ವೃಕ್ಷ ತೋರಣಪನ ಎನ್ನುವಂಥ ಒಂದು ವೈವಿಧ್ಯ ಕಾರ್ಯಕ್ರಮ. ಬಹುಶಃ ಈ ದೇಶದ ಭೂಭಾಗದಲ್ಲಿ 33% ಅರಣ್ಯ ಪ್ರದೇಶ ಇರಬೇಕು. ಪ್ರಸ್ತುತ ಈ ಒಂದು ಕಾಲಘಟ್ಟದಲ್ಲಿ 20% ಮಾತ್ರ ಅರಣ್ಯ ಪ್ರದೇಶ ಇದೆ. ಬಹುಶಃ ಈ ಒಂದು ವಿಚಾರವನ್ನು ನಾವು ಗಂಭೀರವಾಗಿ ಚಿಂತನೆ ಮಾಡಬೇಕು. ಯಾಕಂದರೆ ಮುಂದಿನ ದಿನಗಳಲ್ಲಿ ಈ ದೇಶದಲ್ಲಿ ನಮಗೆ ಶುದ್ಧವಾದ ಆಮ್ಲಜನಕ ಸಿಗುವ ಕಷ್ಟ ಪರಿಸ್ಥಿತಿಯಲ್ಲಿದೆ. ಯಾಕೆಂದರೆ ನಾವು ಒಂದು ಮರವನ್ನು ಕಡಿದಾಗ ಅದರ ಬದಲಿಗೆ 2 ಮರ ನಾವು ಅದು ನಡುವಂಥ ಒಂದು ಕಾರ್ಯಕ್ರಮವನ್ನು ನಾವು ನಮ್ಮ ಜನರ ಮನಸ್ಸಿನಲ್ಲಿ ಈ ಒಂದು ಭಾವನೆ ಬರಬೇಕು. ಯಾಕಂದರೆ ಯಾವುದೇ ಒಂದು ವೃಕ್ಷವನ್ನು ನಾವು ನೆಡುವುದು ಮುಖ್ಯ, ಆದರೆ ಅದನ್ನು ಸಂರಕ್ಷಣೆ ಮಾಡುವಂಥ ಕಾರ್ಯಕ್ರಮವನ್ನು ಇವತ್ತು ಕೇವಲ ಕೆಲವೇ ಸಂಘ ಸಂಸ್ಥೆಗಳು ಮಾಡ್ತಾ ಇದೆ. ಆ ನಿಟ್ಟಿನಲ್ಲಿ ಈ ಒಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಈ ಒಂದು ವೃಕ್ಷ ತೋರಣ ಕಾರ್ಯಕ್ರಮವನ್ನು ಈ ಒಂದು ಭಾಗದಲ್ಲಿ ವೃಕ್ಷ ನಡುವ ಮುಖಾಂತರ ಈ ಒಂದು ಸಮಾಜದ ಋಣವನ್ನು ಸಲ್ಲಿಸುವಂಥ ಕಾರ್ಯಕ್ರಮ ಮಾಡ್ತಾ ಇದೆ. ಮುಂದಿನ ದಿನಗಳಲ್ಲಿ ಈ ಒಂದು ವೃಕ್ಷ ತೋರಣದ ಕಾರ್ಯಕ್ರಮ ಈ ಒಂದು ಇವತ್ತು ನೆಟ್ಟಂಥ ಗಿಡಗಳನ್ನು ಮುಂದಿನ ದಿನಗಳಲ್ಲಿ ಈ ಒಂದು ಸೇವಾ ಪ್ರತಿಷ್ಠಾನ ಅದನ್ನು ಬೆಳೆಸಿ ಈ ಒಂದು ಸಮಾಜಕ್ಕೆ ಕೊಡುವಂಥ ಒಂದು ಕಾರ್ಯಕ್ರಮವನ್ನು ಮುಂದಿನ ದಿನಗಳಲ್ಲಿ ಮಾಡಲಿ ಎನ್ನುವ ಶುಭ ಹಾರೈಕೆಯೊಂದಿಗೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ಎಲ್ಲ ಅಧ್ಯಕ್ಷರಿಗೆ ಸರ್ವ ಸದಸ್ಯರಿಗೆ ಧನ್ಯವಾದ ಸಲ್ಲಿಸುತ್ತಾ ನನ್ನ ಮಾತನ್ನು ಜೈ ಹಿಂದ್. ನಾ ದುಂಬುಗು ಈ ಕಾರ್ಯಕ್ರಮಕ್ಕೂ ಧನ್ಯವಾದನು. ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಏನಂಚಿನ ಗಣೇಶ್ ಕಾಪಿಕಾಡು ಕೋರಡು ಪಂಡದಕ್ಕೆ ಏನೋದಿಲ್ಲ. ವೃಕ್ಷಾಂಕುರ ಲಕ್ಷದ ಈ ಒಂದು ವೃಕ್ಷ ತೋರಣ ಕಾರ್ಯಕ್ರಮ ಅರಣ್ಯ ಇಲಾಖೆದ ಸಹಭಾಗಿತ್ವಡು ಎಂಗಳ ಉಪಾಧ್ಯಕ್ಷರ ಮಾಧವಣ್ಣನ ಸಹಕಾರಡು ಇನ್ನು 5 ವರ್ಷದ ವೃಕ್ಷಾಂಕುರ ಲಕ್ಷ ಕಾರ್ಯಕ್ರಮದ ಒಟ್ಟಿಗೆ ಪರಿಸರದ ಕಾಳಜಿ ತೆಪ್ಪನಂಚಿನ ಈ ಸಂಸ್ಥೆಗೆ ಪ್ರೀತಿ ದಿದ್ದೀನಿ ಒಂದು ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಗಣ್ಯಾತೀತ ಗಣ್ಯರು ಬೈದರೆ ಅಕಲೆ ಒಂದೇ ಪಾತ್ರೆ ನಾನು ಧನ್ಯವಾದ ಸಮರ್ಪಣೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪೂರ ಸಾಮಾಜಿಕ ಕಾರ್ಯಕ್ಕೆ ನಿಕ್ಲ ಪೂರ ಸಹಕಾರ ಪಡ ಕೇಳೊಂದು ಬೈದಿನಂಚಿನ ಪೂರ ನಿಕ್ಲಿಗಿನ ಧನ್ಯವಾದ ಮಂತೊಂದು ಅದೊಟ್ಟಿಗೆ ಎಂಕಲಿಗೆ ಮಾಧ್ಯಮ ವ್ಯಾಪಾರ ಸಹಕಾರ ಕೊರ್ಪಣ ಭಗತ್ ಸಿಂಗ್ದ ಶಶನ್ನುಲ್ಲೇರು ಅಂಚಿನ ಆಸ್ತಿಪುಲ್ಲೇರು ಆರೆಗ್ಲ ಆತ್ಮೀಯ ಧನ್ಯವಾದ ಪನೊಂದು ಈ ಕಾರ್ಯಕ್ರಮದ ಗಿಡ ನಡಪಣ ಮುಖಾಂತರ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡಲ್ಲ ಪೂರೆಲ್ಲ ದಯಮಂತದ ಗಿಡ ನಡೆದು ಈ ಒಂದು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಟ್ಟು ಬಂದು ನಾನು ಕೇಳೋದಿಲ್ಲ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ಭಾರತ್ ಮಾತಾ ಕಿ